ಹಲೋ ಗಾಯ್ಸ್, ಮಾತೆರ್ಲ ನಮಸ್ತೆ ಹುಷಾರಲ್ಲ. ರಕ್ಲೇಲಿ ಹೋಯ್ತಂದಿರ್ಲಿರಿಯಾ. ಪಡುಬಿದ್ರಿ ಬರ್ತದೆ. ಪಡುಬಿದ್ರೆ ಎಂಕ್ಲೆಗ್ ಲಾಸ್ಟ್ ಕಾಯ್ತಲ್ಲ, ಉಡುಪಿ ಕಾಯ್ತಲ್ಲ ಕಾಯ್ತಲ್ಲ ಒಂಜಿ ಸೀಟ್ ತಿಕ್ಕುಂಡು. ಫೈನಲ್ ಉಡುಪಿ ಬತ್ತ. ಏನೋ ಒಂಜಿ 11 ಗಂಟೆ ಬರ್ರಂತೇರು ಬೆಳ್ಮನಗ. ಮೊಕ್ಲು 11:30ಕ್ಕೆ ಬರ್ತೀನಿ. ನಾನು ಅರ್ಧ ಗಂಟೆ ಕಾಪಾದ ಕಾಪಾದ ದೊಮ್ಮುಡು ಕರಂಚಾಲ್ ಮಾಡಿ ಒಂದು. ಒಳ್ಳೆರಾರು ಇತ್ತ ಒಂಜಿ ಅಂಗಡಿ ಪೋರಂಡ್ಗೆ ಮೊಲಿಗೆ ಅವಲ ಗೊತ್ತುಜ್ಜಿ ಮಾರೆ. ನಾನು ನಡಪಾದ ನಡಪಾದ ಕಾಪಾದ ಕಾಪಾದ. ಲೊಕೇಶನ್ ಉಡುಪಿ ನಡ್ತೊಂಬನ ಲೊಕೇಶನ್ ಪಾಡ್ನು. ಮ್ಯಾಪ್ ತೂವನೆ ಪೆಡ್ತಿನ್ಪನ. ಏ ಇಡೇ ಬೋದಿತ್ತೆ ಪೋಸ್ಟಲ್ ಶೋಕುಂಡು ಮುತ್ತ. ಒಂದು ಒಡೆ ಒಡೆ ಹೋಗ್ಕೊಂಡು ಐಟನಾ ಸೋಂಪು. ಏ ಒಂದು ಓಡಿ ಓಡಿ ತೋಜ. ನಿನ್ನ ಮಂಡೆ ಮುಲ್ಕೇನ್ ಗಬಲ. ತೂಲ. ನಡ್ತೊಂಬನ ಏರ ಮೇಪಾಡುತ್ತವೆ ಬೊಕ ಓಲ್ ತೊಡೆ ಪೋಪುಂಡು. ಹಾಂ, ತೂವೊಂದುಲ್ಲೆ ತೂವೊಂದುಲ್ಲೆ. ಅಂಗಡಿಯ. ಓ ದೇವರೇ. ಒನ್ ಮಿನಿಟ್ ಟು ಗೋ. ಮುಲ್ಪನೆ ಒಲ್ಪ ಲೆಪ್ಪು ಸಪ್ಪಲ್ ಶೋಕುಂಡದ. ನಾನು ನೆಕ್ ಕೋಟಕ್ಕೆ ಬೇಕು ಬರೋದಿತ್ತೆ ಮತ್ತೆ ಏನು ಅರ್ಥ ಮಾಡ್ತೀನಿ. ಅಲ್ಲ. ಫ್ಯಾನ್ಸಿ ತಿಕ್ಕುಂಡು. ನನ ನಾ ಡ್ರೆಸ್ ತೋಲು ತೂಲೆ ತೂಲೆ ನಿಕುಲೆ ತೂಲೆ ಜಪ್ಪುನ್ ತುಲೆಗೆ. ಹೆಂಗೆ ಒಂದು ದಾದ ಮತ್ತು ಒಂದು ಗೊತ್ತಾಗ. ಓ ದೇವರೇ, ಒಂಜಿ 2 ಗಂಟೆ ಆಯ್ ಬೊಕ್ಕ ಮೊಲ್ಲ ಶಾಪಿಂಗ್ ಮುಗಿಡು. ಎಂಕಲ ನಮ್ಮಗ್ಲ ಸತ್ಯ ತರೆ ತಿರ್ಗದ ಊರ್ನ ಒಂಜಿ ಬಾಗಿ ಎಂಚಿನ ಮೆತ್ತೊನು ಅಲ್ಲ ಎಂಕಲಿಗಂತೂ ಅರ್ಥ ಅವನು. ಮೇಕಪ್ ಐಟಮ್. ಅಂದವೇ ಮೇಕಪ್ ಐಟಮ್ಗೆ ಅವು ನಮಕ್ ಪೂರ ಗೊತ್ತಾ ಒಂದು ಅಲ್ಲಿಗೆ ಗೊತ್ತು. ಎರೆಗಣಲ್ಲ ಮೇಕಪ್ ಮಲ್ಪರೆ ಅಲ್ಲ, ಕಾಂಟ್ಯಾಕ್ಟ್ ಮಲ್ಪಲೆ. ಮೇಕಪ್ ಮಲ್ಪರೆಗಿತ್ತ. ಹಾ, ಪಂಡೆ. ಕಾಂಟ್ಯಾಕ್ಟ್ ಮಲ್ಪಲೆ, ಈ ಜನ ಕಾಂಟ್ಯಾಕ್ಟ್ ಮಲ್ಪಲೆ. ಇತ್ತು ನೆಕ್ಸ್ಟ್ ಸಾರಿ ದಡೆ ಪೋಯಿ ಸಾರಿ. ಆಯ್ನ ಒಂಚೂರು ಕಮ್ಮಿ ರೇಟ್. ಅಕ್ಕನ ಚೂರು ಹೋಲ್ಸೇಲ್ ಲೆಕ್ಕ ನಾನು. ಮೇಕಪ್ ದಾಖಲೆ ಮನ್ಪ ಹೋಲ್ಸೇಲ್ ಕೊಡ್ಬೇಕು ಗೊತ್ತಾ. ವಿಡಿಯೋ ಎಲ್ಲ ಉಂಡೆ. ಆಳೊಂದು ಸುಸ್ಪೆಲ್ಲ ಚಪೋಡ ಬೊಕ ಒಂದು ಹೊಸ ತಾಯಿನ ಎಂಕುಲು ಆನಿ ಬಂದಾಗ ಇಂಚ ಎತ್ತಿಸಿ. ಆಂಡ್ ಸೀರೆ ಪೂರ ಗೆತೊಂದಾಂಡ್. ಅಲ್ಪ ಫೋಟೋ ವೀಡಿಯೋ ಎಲ್ಲ എടുക്കുന്നു. ಅತ್ತನ ಗೆತೊಂದು ಬಡ ಉಂಟು ಸೀರೆ ಬತ್ತಿ ಹೋಟೆಲ್. ಬೊಂಬೈದ ಸೀರೆ ಎಲ್ಲ ಗೆತೊಂಡ ಪೂರ ಎಲ್ಲ ಗೆತೊಂಡ. ಬೊಂಬೈದ ಆರ್ಟಿಸ್ಟ್. ಯಬ್ಬಾ, ಸಾಕು ಮಾರ. ನಾನೇ ಬರ್ಪುಜಿ ಗೆತೊಂದು. White rice. White boil ಬನ್ನಿ ತೈ ಮಾಲ್ನೇಜ್ ಬಾಯ್ಲ್. ಬಾಯ್ಲ್. ನಿಗಲು ವೈಟ್ ರೈಸ್ ಉಂಪಿನ. ಸರ್, ಅವಂಚಿ ಬಾಯ್ಲ್ಡ್ ಅತ್ತ ವೈಟ್ ರೈಸ್. ಒಬ್ಬರು ಪಾರ್ಲರ್ ಬೋಡದ ಅವು ಒಳ್ಳೆಯದು ವಿಷಯ. ಹಾಂ ಹಾಂ ಹಾಂ. ಉದರ ಪೂರ ಉಂಟು, ದಾದ ಗೊತ್ತಿಲ್ಲ. ಅಪ್ಪ ಪಡೆ ಆ್ಯಕ್ಚುಲಿ ಎಡ್ಡೆ ಇತ್ತು. ಆಂಡ ಒಂತ ದಿನ ಹೆಚ್ಚ ಆತು ಎಂಕ್ಲೆಗ್. ನಮ್ಮ ಎಂಕ್ಲು ನಿಗ ಮುಕ್ತಿರ್ ನಿಕ್ಲಿ ತಿಂದ್ರೆ ಆಪುಜ ತಿಂದ್ರೆ ಆಪುಜ. ಚಿಕನ್ ಐಟಮ್ ತಿಂದು ತಿಂದು ಬೇಬಿ ಕಾರ್ನ್ ಮಂಚೂರಿ ಬಾಯಿಗೆ ಬತ್ತಿಜ್ಜಿ. ಬಸ್ ಕುಲ್ದು ಕುಲ್ದು ಸುರುಕ್ಕೆ ತಲೆ ತಿರ್ಕೊಂಡು ಇತ್ತು. ಅಂಚ ಬೊಕ್ಕ ಒಂಜಿ ಲೈಮ್ ಸೋಡಾ ಪನ್ನಿ. Aunty full meal order ಮಲ್ದಿತ್ತೆ. ಐಟ್ ಐಟ್ ಪಾಯಸ ಇತ್ತು, ಟೇಸ್ಟ್ ಇತ್ತು. ಮಾತ ಮಾತೆಲ್ಲ ಬೋಡಿ ಹಂಗಲ್ಲ. ಮೇನ್ ಕೋರ್ಸ್ ಪನ್ನೀರ್ ಬಿರಿಯಾನಿ ಆರ್ಡರ್ ಮಲ್ದಿತ್ತ, ಬಟ್ ಮಸ್ತ್ ಎಡ್ಡೆ ಇತ್ತು, ಟೇಸ್ಟ್ ಇತ್ತು. ಸೇಮ್ ಚಿಕನ್ ಬಿರಿಯಾನಿ ಲೆಕ್ಕನೇ ಇತ್ತು. ಅವೆ ನಾನು ಅಮ್ಮನ ಎದುರು ಪಂಡ ಗ್ಯಾರಂಟಿ ನೆರ್ಪೇರು. ಒಂತೆ ತಿನ್ನಗನೆ ಬಂಜಿ ಫುಲ್ ಆಂಡ್. ಬೊಕ್ಕ ನಮ್ಮ ನೆರ್ಪಾಟ ತಿಕ್ಕಣೆ ಎಂಕಲೆಗ್. ನಿಕ್ಲೆ ದಾನಿ ತಿಂದ್ರೆ ಅಂಚ ಇಂಚ ಬೊಕ್ಕದ ಆರ್ಡರ್ ಮಲ್ದಿನಿ. ಕೆಲವು ನೆರಿಯರು ಆರ್ ನೆರ್ಪಟ್ಟು ಪೋಡಿದು ಅಂತ ತಿಂಡ. ಬಟ್ನ ಉಂಟು ಬತಿ ಬೊಕ್ಕ ವೆಜ್ಜೇ ನಾಡೋಡು ಆಪುಂಡು. ಆನದ ಎಡ್ಡೆ ಇತ್ತನು. ವೆಜ್ ಐಟಮ್ಸ್ ಸುಮಾರು. ಎಸ್ ಎಸ್, ವೆಜ್ ಎಂಕ್ ಪನ್ನೀರ್ ಬಿರಿಯಾನಿ ಸೇಮ್ ಚಿಕನ್ ಬಿರಿಯಾನಿ ಲೆಕ್ಕ. ಮೊನ್ನೆ ಅಮ್ಮನಿದ್ರೆ ಪಂಡ ಇಂಕ್ ರಡ್ಡ್ ನೆರವೇರು ಸಾಕಾಂದೆ. ದೇವರ, ಬಸ್ ಒಂಜಿ ಸೀಟ್ ತಿಕ್ಕಂಡೆ ಯಾವ. ಸಾಮಾನು ಮತ್ತೆ. ದೆ ಅಲ್ಪ ಸಂತ ತಿಕ್ಕುನ ಅಲ್ಪ ನಿಲ್ಕೊಳ್ಬೋದು ಬಲದೆ ಯಾವ ಸಂತೆ. ಅಲ್ಲ, ಕೃಷ್ಣ ಮಠ ತಜ. ಕೃಷ್ಣ ಕೃಷ್ಣ. ನಾನು ಒಂದೇ ಟಣಲ್ಲ ರಂಗೋಲಿ ಬಿಡ್ಪಾಗ ಅಂದು ಒಂಜಿ 30 ರುಪೀಸ್ ಕೊರ್ದು ಒಂಜಿ ಎತ್ತೊಂದು. ದೇವರೇ, ಯಾನೊಂಜಿ ಮೋನೊಟ್ಟು ಬತ್ತಿನ ಮಾರೆ. ಏತು ನಡಪಾಯಲು, ಒಂಜಿ ವರ್ಷದ ಒಂಜೇ ದಿನಟ್ ನಡಪಾಯಲು. ಅಡೇ ಇಡೆ ಅಡೇ ಇಡೆ ವರ ಕೃಷ್ಣನ ಕನ ಕನ ಹಿಂಡಿರ್ ತೂಕ ಅನ್ಪೋಲು, ನಿಲ್ಕನಾಗ ದೇವೇರ್ ತೋಜಿ ಅನ್ಪೋಲು. ಇದು ನಮ್ಮ ಬೈದಿತ್ತ ದಾನಿಯವರ ಅಂದ್ಯ ಚೇಂಜ್ ಆತು. ಉಳ್ಳೇರು ದೊಡ್ಡಪ್ಪ. ಅಂಚ ತಿರ್ಗು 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 ತಿರ್ಗದು ನಡ್ತೊಂದು ಪೋಂದುಲ್ಲ. ಫೋಟೋಗೆ ಎಪ್ಪರ ಶೋ ಓಲ್ದೆ ಕರ್ಮ. ಬೊಕ್ಕ ಒಂಜಿ ಮೇಕಪ್ ಪೋರೆತ್ತು. ಅಂಚ ಬೆಳ್ಮಣ್ಣಿಂಕುಲು ಯಾನ್ ಇಲ್ಲ ಬತ್ತೆ ಅಲ್ಲಿ ಮೇಕಪ್ ಪೋಯಲ್. ಬಾಯ್.